Hi guys, welcome back to my YouTube channel. ನಾನು ಬುಲೆಗನೆ ಬರ್ತೀನಿ ನಾನೇ ಇನಿ ಪಿಂಕ್ಲ್ಯಾನ್ನ ಬಜ್ಜೆ ಪೆಜ್ಜರ ಇದ್ದ ತೋಟಗು ಪೋಪನ ಅತ್ತೆ ನೀನು ಕಟ್ಟಬಾರ್ದು ತಬ್ಬರು ಬಿಡೋಡ ಪೋಯಾ ಗೋಂಡು ನಿನ್ನ ಬಾಲ್ದಿ ಪೆಜ್ಜರ ಬಜ್ಜೆ ಗೋನಿ ಮಾತ ಕಣದಾದ ಮೊಲ್ಲ ಪೆಜ್ಜರ ಅಂದಾವಲಿ ಈ ಗೊಬ್ಬರ ಇದೀನ ಅತ್ತ ಇಂದು ಸೋಕೊಂಡು ಕಲರ್ ಪೇಂಟ್ ಹೊಡೆದು ಕೊಡ್ತೀನಿ ಇಂದು ಲಿಂಬೆದ ದೈನ ಅರ್ಧ ಏತು ವರ್ಷ ನನ್ನ ಲಾತಿಜೆ ಇಟ್ಟು ಲಿಂಬೆ ಪಾಪ ಬಾಬಾ ಕೆಲವು ಜನ ತರ ಅಡ್ನೆಗೋ ಇಲ್ದ ಉಣ್ಗುದ ದಿಪ್ಪುದೆತ್ತದು ನಮ್ಮನೆ ಲೇಟ್ ಅಂದ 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 ನೆಟಂಜಿ ಉಂಡು ಪುಲಿ ಪೂ ಹೊತ್ತು ನಾತೆ ನೆಕ್ಕಿಂಚಿನ ಮನ್ಪೇರು ಅಂಜ ಮಂಡೆಂಗಿನ ಬಾಬುನ ಬಿಮ್ಮುಲಿ ಗೈಸ್ ಬಜ್ಜೆ ಪೆಜ್ಜೆರೆ ಅದಾಲ ಎಂಕ್ಲ ಜನ ಮಂತೀಜ ದೇಪಂಡ ಮುರಾನಿ ಬಜ್ಜೆ ದಿಪ್ಪನಾಗ ಅಲ್ಪದ ಬಜ್ಜೆ ದಿಪ್ಪರೆ ಪೋನಾಗ ಜನ ಮಂತಿತ್ತ ಈ ಸರ್ತಿ ಒಂತೆ ಬಜ್ಜೆ ನೆಟೆಪ್ಪುನಿ ಐಕ್ ಜನದಾಲ ಮಂತೀಜ ಯಾನೆ ಪೆಜ್ಜುವೆ ಇವಾಗ ಚೂರು ಅಪ್ಪ ಪೆಜ್ಜುವೇರು ನೆಟೆ ಒಂತೆ ಬಜ್ಜೆ ಇಪ್ಪನತ್ತ ಈಗ ಎಂಕ್ಲೇನೆತ್ತ ಬೇಲೆ ಪುರ ಮನ್ಪ ಇತ್ತೆ ಬೇಗ ಬೇಗ ಬಜ್ಜಿ ಪೆಜ್ಜಿದ ಆವಡು ಅಪ್ಪ ಇಲ್ಲಾಗ ಪೋಯಿರು ಇತ್ತೆ ಇಲ್ಲಾರ್ದು ಬರ್ಪೇರು ಅಪ್ಪಗ ಒಂತೆ ಪೆಜ್ಜಿದ ಆಪುಂಡು ಒಂತೆ ಪೆಜ್ಜಿದ ಆಯ್ಬುಕ್ಕ ತುಂಬೊಂದು ಕೊನೊಂಡ ಆಂಡು ಅವ್ ನಂಗೆ ಬೇಜಾರಾಪುಂಡು ಬನ್ಪುನತ್ತ ಟೈಮ್ ಪಾಸ್ ನಿಕಲ್ದಾದ ಅನ್ಪುನಿ ನೀರ್ನ ಮಾತ್ರ ಅಧಿಕ ವಸಂಗ ಹಂಗ ತಮ್ಮದಲ್ಲಿ ಬುಡ್ಪವನ ಅತ್ತೆ ಬಾಲ್ ಕೂಟು ಇಟ್ ಬಾಡ್ರಂಡ നമ്മുടെ ആരൊക്കെയാണ് എന്റെ ദീപത്തെ ಎಲ್ಲೆಲ್ಲಿ ತಾರಾಯಿ ಸೋಕೊಂಡು ಅವು ಉಂಡ 18 ತಿಂಗಳದ ಬೊಂಡ ಅವು ಇಜ್ಜಿಂದ ಒಂದೊಂದು ಪೊರ್ರು ಬಜ್ಜೆ ತೆಪ್ಪು ಒಂದು ಕಾಂಗದ ಮದಲ್ಲಿ ವಾಡೋಡ ಅಪ್ಪ ಬಜ್ಜೆ ಜಾಸ್ತಿ ಅಪ್ಪ ಯಾನ್ ನೆತ್ತ ಬಗ್ಗೆ ಕೇಂದಿನ ಇಜ್ಜಿ ಪೋಯ್ ಇಲ್ಲಾಡ ಪೋಯ್ ಬಲ ಅರ್ಜೆಂಟ್ ಏನಿದೆ ಪಿಂಕಿಲ್ಲ ಇಲ್ಲಡಪ್ಪ ಪೋ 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 ಸರಿ ಪೋ ಬಲ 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 ಪಕ್ಕ ಬಾ నీకల్లా పెరిటే యానుల్లే అండ ఎన్ననే కాపొచ్చి ఎన్న బన్నగ లేట్ ఆయిర్లే ರಾತ್ರಿ ಅಂಡು ನಮಗಿಲ್ಲ ವೇಳೆಜ್ಜ ನೀನು ನೇರು ಪುನಃ ಕಡಪುರ ನಿನ್ನ ಗುಮ್ಮೆ ಎರ ಪಾತ್ರೆ ನಕ್ಕೆ ನಮಗೆ ಇಷ್ಟಪೇ ಕೆಂಬುಡೆನ ಅಂದ ಅವು ಕುಂಬುಡಗೆ ಕೆಂಬುಡೇನು ಕುಂಬುಡನ ಇಂಚಿನ ಬಂಡೇರ್ ಆತಲಗತ್ತು ಜಾಮಂಗಿ ಹಳ್ಳಿ ಮನೆ ತಾಕ್ಲು ಮಸ್ತ್ ಬಸಾಲೆ ಪುರ ಮಲ್ತದ ಮಾರ್ದೇರು ಏತ್ ಕಟ್ಟಿಗೆ 30 ರೂಪಾಯಿ ಏತ ಪನೊಂದಿತ್ತೇರು ಅಂದಾವಲಿ ಅಂಚನೆ ಎಂಕಿಲ್ಲ ಬಸಾಲೆ ಮಂತದ ನಾನು ಮಸ್ತ್ ಬಸಾಲೆ ಹಾಕೊಂಡು ಇವಾಗ ಎಂಕಿಲ್ಲ ಮಾರುವ ಎಂಕ್ ಬಸಾಲೆ ಇಷ್ಟ ಎಂಕೈನ್ ತೂಂಡಾಪುಜಿ ಇನಿ ತಾಯಿ ವ್ಲಾಗ್ ನೀಡೇನ್ ಮಂತಂದಿಲ್ಲ ನನ್ನ ವಿಡಿಯೋದ ಟಿಕೆ ತಿಕ್ಕು ಆತ್ನೆಟ ಟೇಕ್ ಕೇರ್ ಬಾಯ್ ಬಾಯ್ ಬಾಯ್